ಗಾಡಿ ಏರೊಂದಿಜ್ಜಿ ಸೊ ಪ್ರಸಾದ ರೈಕ್ ಕಲ್ಲು ಪಾಡೊಂದಿಲ್ಲ ಸ್ಟಕ್ ಆತ ಸೊ ಮೊಕುಲು ಮುಲ್ಪ ಕಲ್ಲು ಪಾಡ್ದು ಹೆಲ್ಪ್ ಮಂತಂದಿಲ್ಲ ಮುಲ್ಪೊಂದು ಶೋಕುದ ಪರ್ವತದ ಎಂಡಿಡೆ ವ್ಯವಸಾಯ ಮಂತದೇರು ಕಳಸದ ಹೊಸ ವ್ಯವಸಾಯಿ ಕಳಸದ ಹೊಸ ವ್ಯವಸಾಯಿ ಬಂದಿದ್ದಾರೆ ಪ್ರಸಾದ್ ಕುಮಾರ್. ಇದು ವಿಡಿಯೋ ಬ್ಲಾಗ್ ಆಗಿ ಕಳಸದ ಹೊಸ ವ್ಯವಸಾಯಿ ಕಳಸದ ಹೊಸ ವ್ಯವಸಾಯಿ ಬಂದಿದ್ದಾರೆ ಪ್ರಸಾದ್ ಕುಮಾರ್. ಪಶುಸಂಗೋಪನೆ ಇದು ನಮ್ಮ ಒಂಜಿ ಬರುತ್ತಾನ ಸೀಟ್ ಬೆಲ್ಟ್ ಮಾಡ್ರೆ ಸೀಟ್ ಬೆಲ್ಟ್ ಮಾಡಿಯಾ ಸೀಟ್ ಬೆಲ್ಟ್ ಉಂಟು ಸರಿ ಯಾರೇ ಕಡೆ ದಿದ್ದೀರಿ ಪೂರಿ ಸರಿ ಯಾರೇ ಕಡೆ ನೀರು ಇದೆಲ್ಲ ಅವನ್ ಮಾಡ್ತಾವನೆ ಅನ್ಕೊಂಡ್ರಾ? ಗ್ರಹಗತಿ ಮುಲ್ಪೊಂದು ಶೋಕುದ ಪರ್ವತದ ಎಂಡಿಡೆ ವ್ಯವಸಾಯ ಮಂತದೇರು ಭತ್ತದ ಹರಿತ ಮೂಲಂಜಿ ಇಲ್ಲುಂಟು ನೆಟೆಂಕು ಬೆಚ್ಚ ಬೆಚ್ಚ ಕಾಫಿ ಪರ್ಯ ಈ ಇಲ್ಲಗ್ ಟರ್ಬೋರ್ದು ನೀರು ಫ್ಲೋ ಆಪುಂಡು ಐಟ್ ಕರೆಂಟ್ ಉತ್ಪಾದನೆ ಮಂತದು
ಇಲ್ಲಾಗ ಬರ್ತೀನಿ 365 ಡೇಸ್ಲ ನೀರು ಉಪ್ಪುನಿಗೆ ಐಟ್ ನಮ್ಮ ಸೈಕಲ್ದ ಟರ್ಬೋದಲ್ಲ ತಿರ್ಗೊಂದಪ್ಪ ನೈಟ್ ಪವರ್ ಉತ್ಪತ್ತಿ ಹಾಕೊಂಡು ಇದು ಶೋಕ ವ್ಯವಸಾಯ ಈ ಜಾಗಡೆ ಇವಾಗ ಗಾಡಿ ಏರಂದಿಜ್ಜಿ ಸೊ ಪ್ರಸಾದ್ ರೈಕ್ ಕಲ್ಲು ಪಾಡೊಂದಿಲ್ಲ ಸ್ಟಕ್ ಆತ ಸಮೀಮೇರ್ ಜಾರುವೇರು ಎಂಗಳೊಂಜಿ 4 ಸರಿ ಟ್ರೈ ಮಂತ ಮಿತ್ತು ಪೋರಾಯ್ಜಿ ಸೊ ಮೊಕ್ಕಲು ಮುಲ್ಪ ಕಲ್ಲು ಪಾಡ್ದು ಹೆಲ್ಪ್ ಮಂತಂದಿಲ್ಲ ಫೈನಲಿ ಕಲ್ಲು ಮಾತ ಪಾರ್ದು ಸೆಟ್ ಆದು ಚೀಫ್ ಮಿತ್ತಿ ಏರುಂಟು ಮಡಿಕೇರಿ ನೆನಪುಂಟು ಲಾಂಗ್ ಹಿಡಿದಪ್ಪ ಮಡಿಕೇರಿ ಒಂದಿತ್ತಲ್ಲ ಹೆಂಚಿನ ಮಡಿಕೇರಿ ಬಂಡ ಹಂಚಿಯ